ಮಾತೆರೆಗ್ಲಿಂಚ ಲೈಟ್ ದ ಮುಖಾಂತರ ತೋಜೊಂದುಲ್ಲೆರ್. ಎಲ್ಲ ಅಮ್ಮನ ಬರ್ಡೆ. ಕೈ ಕೈ ಕೈಟ್ ಹಾಯ್ ದೊಡ್ಡ ಏದ್ದಿನಾಂಡಿ. ಮೇರ್ ಪೊರ್ಲುಗೆ ಪೊರ್ಲಾದಿತ್ತುಂಡ. ಅರೆಗೊಂಜಿ ಪೊಣ್ಣು ನಾಡ್ಲ. Hello guys, welcome or welcome back to my YouTube channel Pooja Tulu vlogs. ಎಂಚಲರ್ ಪೂರೆಲ್ಲ? I hope ನಿಕಲ್ ಮಾತೆರ್ಲ ಹುಷಾರಿಲ್ಲರೆ. ಸೊ ಇನ್ನೇನು ವ್ಲಾಗ್ ಮಲ್ತೊಂದುಲ್ಲ. ಏನು ಅಂಕನ್ ಇಲ್ಲಡು ಕೋಲ ಉಂಡು ಅಂಚ ವ್ಲಾಗ್ ಮಲ್ಪುಗ ಮಲ್ತೊಂದುಲ್ಲ. ಇತ್ತು ಇಲ್ಲಡು ಪಿದಡೊಂದುಲ್ಲ. ಗಂಟೆ 7 ಯಾವತ್ತು ಬರ್ತದೆ. ಇತ್ತೆ ಪಿದಡೊಂದುಲ್ಲ ಯಾನ್, ಅಮ್ಮ, ಅಕ್ಕ, ಬೊಕ ಸವಿತಕ್ಕ, ಸೌಮ್ಯಕ್ಕ, ಬೊಪ್ಪ, ಮೆಗ್ದಿ ಮೆಗ್ದಿ ಅಕ್ಕಲು ಆಲ್ರೆಡಿ ಅಕ್ಕಡೆ ಪೋತೇರು. ಸೊ ಇತ್ತೆ ಎಂಕಲ್ ಪೋಂದುಲ್ಲ, ರಿಕ್ಷಾಡ್ ಪೋಂದುಲ್ಲ. ಇತ್ತೆದ ಏನು ಬ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲ. ಅಲ್ಲಿ ಬೇರೆ ಬರ್ಪೇರು ದಾದ ಪೂರ ನಾನು ಪೂರ ಈ ಬ್ಲಾಗ್ ಕವರ್ ಮಾಡ್ತ. ಈತ ಈ ವಿಡಿಯೋ ನಮ್ಮ ಸ್ಟಾರ್ಟ್ ಮಾಡ್ಬೇಕು. ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕು ಮುನಿಕ್ಲೆ ಈ ವಿಡಿಯೋ ಇಷ್ಟ ವಿಡಿಯೋ ಒಂಜಿ ಲೈಕ್ ಮಾಡ್ಲೆ. ಚಾನಲ್ನ ಸಬ್ಸ್ಕ್ರೈಬ್ ಆದ ಜನ ಆಯ್ತು ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಲೆ. ಸೊ ಓದ್ತಿಲೆ ಸೈತ ಕಂಚಲ ವಾಡು ಸೈತ ನೋ ಕಟ್ ಓಲ ಕಟ್ಟಿಜ್ಜಿ. ಸೊ ನಾವು let's get start. ತುಲೆ ಕಾಡಿಡ್ ಪೋಯಿನకు ತೋಜೊಂದುಲ್ಲನ. ಮಾತೆರೆಗ್ಲಿಂಚ ಲೈಟ್ ದ ಮುಖಾಂತರ ತೋಜೊಂದುಲ್ಲ. ಏನು ನಮ್ಮ ತೋಜ್ಜೆರ್ ಗೈಸ್, ನಮ್ಮ ತುಲೆ ಗೈಸ್, ನನ್ನ ತುಲೆ ಗೈಸ್. ಅದೇ ಸೌಮ್ಯಕ್ಕನ್ ಫಸ್ಟಿಗೆ ತೋಜದೆ. ಎನ್ನೇರು ತುಂಬಾರೇನು ತೋಜದೆ ಅನ್ ಗೊತ್ತುಂಟು ಎತ್ತಿ ಅನ್ ಡೆಡಿಕೇಟೆಡ್. ಫಸ್ಟಿಗೆ ಇರೇನೆ ವೀಡಿಯೋ ತೋಜನೆ. ನಾನು ಇಂಚ ಲೈಟ್ ಬರ್ತದೆ. ಆರ್ ಬೈಜೇರಿ, ರಿಕ್ಷಾದಾರ ಬೈಜೇರಿ. ಆ ಮಿಸ್ ಕಾಲ್ ಏರ್ನಲ್ಲ ಬರ್ಪುಂಡು. ಕೊಂಚ ದಿನ ಕೊಂಚ ನೂದು ಮಿಸ್ ಕಾಲ್ ಬರ್ಪುಂಡು. ನಮ್ಮ ಬೈದೇರಾ ನಾಟಕಲ್ ಹಿಡಿದು ಬರೋಡತಿ. ಗೈ ಸೌಮ್ಯಕ್ಕ ಗಾತಿಲ್ಲ ಗೊತ್ತಿಜ್ಜಿ. ಡೋರ್ ದೆಪ್ಪಂದು ರಿಕ್ಷಾ ಕುಲ್ದೇರ್ ಬೂರಿ. ಸೌಮ್ಯಕ್ಕ ಬೂರಿ ಹ್ಯಾಶ್ ಟ್ಯಾಗ್ ಅಂಚೇನು. ಸೌಮ್ಯಕ್ಕ ಬೂರಿ, ಸೌಮ್ಯಕ್ಕ ಬೂರಿ. ಎಲ್ಲ ಅಮ್ಮನ ಬರ್ಡೆ ಗಾಯ್ಸ್, ಅಮ್ಮನ ಬರ್ಡೇ. ಬಂಗಾರದ ಒಂದು ಉಂಟು. ಸೌಮ್ಯಕ್ಕ ರಾಪೇರು ಬಂದು ಗಟ್ಟಿ ಬಂದು. ಹೇಗಿನ ಚೌತದೆ? ಮಾಮಿ ಬಲೆ, ಹಾಯ್ ಬಲೆ, ಹಾಯ್ ಬಲೆ, ಹಾಯ್ ಹಾಯ್. ಮೇರೆನ ಮಾಮಿ, ಮಾಮಿ ನನ್ನ ಮಾಮಿ ಇತ್ತೇರು ಒಳ್ಳೆ ಇರುತ್ತೆ. ನಲ್ಲಿನ ಮಾಮಿ ಇದೆಲ್ಲ ಮಾಮಿ ನಕ್ಲು. ಮೇರೊಂಜಿ ಮಾಮಿ, ಮೇರೊಂಜಿ ಮಾಮಿ ಎಕ್ಕಡಿತ್ತಾರೆ. ಆರೊಂಜಿ ಮಾಮಿ, ಕುಡದಿ ಮಾಮಿ ಲೈಫ್ ಪೋಯರು. ಕುಡದಿ ಮಾಮಿ ಅವಳುಲ್ಲೇರು, ಕುಡದಿ ಮಾಮಿ ಅವಳುಲ್ಲೇರು. ಸೊ ಮಾಮಿ ನಕ್ಲು ಹಿಂಗೆ ಮಸ್ತ್ ಜನ ಉಲ್ಲೇರು ಗಾಯ್ಸ್. ಸೊ ಇಲ್ಲ ಏರು ದಾದ ಮಲ್ತೊಂದುಲ್ಲೆರ್. I think ಆರು ವಾಶ್ರೂಮ್ ಬುಲ್ಲೇರಾ ಗೊತ್ತಿಜ್ಜಿ. ನೆ ಮುಲ್ತಿರ್ದು ಅಲ್ಪ ಇನಿ ಕೋಲ ಸ್ವಲ್ಪ ನಿಖಿಲದ ವಿಧಿ. ನೆಕ್ಸ್ಟ್ ನಮ್ಮನೆ. ಹಾಯ್ ಬಲ್ಲೆ, ಹಾಯ್. This is my ಮಾಮಿ. ಒಂದೊಂದು ಮಾಮಿ ನಕ್ಲು. ನಂಜೆ ಎಲ್ಲ ಪುಳ್ಳಿ ತಿಶು ಪುಳ್ಳಿ. ಹಾಯ್ ಪಲ್ಲೆ, ಹಾಯ್ ಪಲ್ಲೆ. ಕೈ ಕೈ ಕೈಟ್ ಹಾಯ್. ದೊಡ್ಡ ಏದ್ದಿನಾಂಡಿ ಇಲ್ಲಡಿಜ್ಜಂದೆ, ದೊಡ್ಡ ಏದ್ದಿನಾಂಡಿ ಇಲ್ಲಡಿಜ್ಜಂದೆ ಏಚಿದಿನಾಂಡು. ದೊಡ್ಡಾರ್ನ ಮಗೇನಿಲ್ಲ ಅಡಿತೇವೆ ಗಾಯ್ಸ್. ಅದೇ ದೊಡ್ಡ ಹಾಂ ಮಗನಿಲ್ಲ ಅಡಿತೆ. ಓಕೆ ಮಲೆ, okay okay, done done guys. ಎಂಕಲ್ ವನಸ್ ಮಲ್ತೊಂದುಲ್ಲ. ನಾನು ಫಸ್ಟ್ ಆಯ್ನ ಮುಂಚಿ ಪೋಡಿ ವ್ಲಾಗ್. ಇದೇನು ತೂದೆಪ್ಪ, ಇದೇನು ವ್ಲಾಗ್ ಎಲ್ಲ ಹೊಸತ್ತೇನು. ಅನ್ನಿ ಪೊಸತನ ತಾನೆ ತೂದಿಪ್ಪ. ಗಾಯ್ಸ್, ಪಿಂಕ್ ಅಕ್ಕಗ್ ಬರಿ ರಾಮೇಶ್. ಗಾಯ್ಸ್, ಎಲ್ಲ ಜನ ಬಯಕದಲ್ಲಿ ವ್ಲಾಗ್ ಮಲ್ಪೆ ನಿಕ್ಲೆಗೆ. ಬೇರೆ ಒಂಜಿ ಮೇರ್ ಪೊರ್ಲುಗೆ ಪೊರ್ಲು ಆದಿತ್ತುಂಡ. ಅರೆಗ್ ಒಂಜಿ ಪೊಣ್ಣು ನಾಡ್ಲ. ಮೇರೆಗ್ ಮೇರೆಗ್ ಬರ್ಸಿ ಮೇರೆಗ್ ತಿಕ್ಕುದುಂಡು. ಎಂಚಿನ ದಿಕ್ಕುದು? ಇದು ನಾಯಕ ಮೆಗ್ಗಿ ಎಂಕ ಅಕ್ಕ. ಅವ ಒಂಜಿ ಅಲ್ಲ. ಎಂಕಲ್ ಒಂಜಿ ಇಲ್ಲ. ನಿಕುಲ್ ಪೋಪುನ ತೇಕಲ್ ಬರ್ಪುಂಡು. ಮಲ್ಲಕ್ಕ ಇತ್ತಿನ ಅವಳು. ಸುರುಕು ನಾವು ಪೋಪುನದು ಬೊಕ್ಕ ಅಕಲ್. ಅನು ಬಿತ್ತ ನಿಕ್ಲೆ ಬೇಡ. ಎಂಗ್ಲೇ ಬರ್ಚಿ, ಎಂಗ್ಲೇ ಬರ್ಚಿ. ಮೇರೆ ನಿಕ್ಲೆ ನಾ ವ್ಲಾಗ್ ತೋಲಿಪಾಯರ್ ಮೇರ್ ದುಬೈ ದಾರ್. ಯಾನ್ ಪಸದ. ದುಬೈ ಶೇಕ್ ನಾನು. ದುಬೈ ಶೇಖ್. ಮುಂಡ ಸ್ಲೀಪ್ ಜಲ. ಮುಂಡ ಸೊಟ್ಟು ದುಬೈ ದುಬೈ ಶೇಕ್ ನ ಮುಂಡ ಸತ್ತು ದುಬೈ ಶೇಕ್ ನ ಒಂದು ಕೊಪ್ಪಿ ಆಪಲ್. ಬುರ್ಕ ಬುರ್ಕ. ಬುರ್ಕ. ಸೊ ಗೈಸ್, ದಾದ ಪನ್ನಗ ಗಂಟೆ 5 ಗಂಟೆ. ಎಂಗ್ಲಿತ ವನಸ್ ಮಲ್ತೊಂದುಲ್ಲ. ಅದನ್ನ ಬಡ ಒಂದುಂಡು. 5 ಗಂಟೆಗೆ ಲಕ್ಕುನ ಪೂರ ಸೀನ್ ಹತ್ತದ. ಅಂಚ ಇನಿ ಲಕ್ಕುದುಲ್ಲ. ಅಂಚ ಬಡ ಒಂದುಂಡು. ಅಂಚ ವನಸ್ ಮಲ್ತೊಂದುಲ್ಲ. ಕೋಲಾಪುರ ಇತ್ತೆ ಬಿರಿನಾತ್ರಿ 5 ಗಂಟೆ ಆಂಡ್. ಗುಳಿಗನ ಆತೆ ಪೊರ್ತಿ ಪಲ. ಇತ್ತೆ ನೆಗಡು ವನಸ್ಥಳ ಇತ್ತ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲ. ಗಂಟೆ ಇತ್ತ ಪನ್ನಗ 7 ಗಂಟೆ ಒಂದು ಬತ್ತುಂಡು. ಚೂರ್ಲ ನಿದ್ರೆ ಇಜ್ಜಿ ಚೂರ್. ಓ ಬೊರ್ಚಿ, ದಾಲ ಬೊರ್ಚಿ. ಎಂಕ್ ಎಂಕಲ್ ಪೋಹೆರ ಅಂತ ಬಿದ್ದಾಡಿ ಆತನಾಗ ಅಂಕಲ್ ಇಡ್ಲಿ ಕಂತೀರ. ಅಂಚ ಮುಕುಲ್ ಪೂರ ಇಡ್ಲಿ ತಿನ್ರೆ ಉಲ್ಲೇರು, ಇಡ್ಲಿ ತಿನ್ನೊಂದುಲ್ಲೇರು. ಇಂಕ ನಿದ್ರೆ ನಿದ್ರೆ ಆತು. ಮರ್ಕ ಸಂಕಟಲ ಅವನುಂಡು. ಯಾನೆ ಕಡೆ ಉಂಡ ಅಂಚೆತ್ತೇನು ಇಡ್ಲಿ ತಿನ್ನಿರ ಪೋಯಿಜಿತ್ತ. ಅಕುಲ್ ಪೂರ ಇಡ್ಲಿ ತಿನ್ನೊಂದುಲ್ಲೇರು. ಐಬಕ್ ಇಲ್ಲ ಪೋ ಜೊಪ್ಪುನು. ಈ ವ್ಲಾಗ್ ಏನು ಸ್ಟಾರ್ಟ್ ಮಲ್ತಾತನು, ಬಟ್ ಏನು ಎಂಚಾಲ ಪುಷ್ ಮಂತದ ಈ ವ್ಲಾಗ್ ಮಲ್ಪೊಡುಂದುಲ್ಲೆ. ಮಲ್ಪ ನನ್ನ ವ್ಲಾಗ್ ಮಲ್ಪೊಡುಂದುಲ್ಲೆ. ಇತ್ತೆಲ ಉದಾಸೀನ ಆವೊಂದುಂಡು. ಆಂಡ್ಲಿತ್ತೆಲ ಅಕ್ಕ ತಿರ್ತು ಪೋಕ ಅಂತ ಫೀಲ್ ಆವೊಂದುಂಡು. ಎಂಕ್ ವ್ಲಾಗ್ ಮಲ್ತೊಂದು ಪೋಯಿ ಪಂಡದು. ತನ್ವಿ ಜೈದೆ ಅಲ್ ಚೂರು ಜೈದಾನೆ. ಈ ಕೋಲನಗ ಜೈಜಾತ, ಕೋಲನ್ನಗ ಜೈಜೆ ಅಂಬೆ ಜೈದೆ ಬಾಲೆ ಜೈದೆ. ಬಾಲೆಗ್ ಗುಳಿಗನ ಕೋಲ ತೋಜೋಡು ನಿಂಗೆ ಬಾರಿ ಆಸೆ ಆಯ್ತನ್. ಬಟ್ ಐಜ್ ಎತ್ತದ ಆದಿತ್ತನ್ ದಾಲ ಮನ್ಪೆಲ್ಲ ಆಯ್ಚಿ. ಐಲೈನರ್ ಇಜ್ಜಾನ್ ಗೈಸ್. ಅಂಚನ್ ಪೆನ್ನಿಡ್ ಬೊಟ್ಟ ಪಾಡೊಂದು ಬೈದೆ. ಐಲೈನರ್ ಮೂಲ್ ಕನ ಇದ್ದೀನಿ ಭಾಷೆ ಜಂದಿನ ಆಲು ಪೂರ ಪತೊಂದು ಬೈದೀನಿ. ಇಡೆ ಮೂಲು ಬೊಟ್ಟ ಪಾಡೊಂಡು ಬಣ್ಣದ ಎಂಕ್ ಐಲೈನರ್ ಇಜ್ಜಾನ್. ಸೊ ಯಾನ್ ಪೆನ್, ಬ್ಲ್ಯಾಕ್ ಕಲರ್ ಪೆನ್ನಿಡ್ ಬೊಟ್ಟ ಪಾಡಿದೀನಿ. ಅವಿತ ಫೇಡ್ ಅದು ಬ್ಲೂ ಆತನ. Please don't mind. So yeah, ತುಕ ಮುಕುಲ್ ದಾದ ಮಲ್ತೊಂದು ಪಂಡ.